ಗ್ರಾಮದ ಅಧಿದೇವತೆ ಆಯ್ನ ವೀರಭದ್ರ ಸ್ವಾಮಿಗೆ ತರೆತಕ್ಕ ಒಂದು ವಜ್ರಧರ ಮನಿಟೆ ವಶಾಯಿಂಚಿತ್ರ ನಾಗಬ್ರಹ್ಮರ್ನ ಚಿತ್ತ ತೀರ್ಪ ಒಂದು 2-3 ಬೈದರ್ಲೇನ ಬಲಾಬಲಿಕೆ ಬತ್ತೊಂದು ಸರ್ವಶಕ್ತಿಲೇನು ದುಮ್ಮುದಿಯೊಂದು ದೈವ ಪಂಜುರ್ಲಿಗೆ ಮಲ್ಪುರಂಚಿತ್ತಿನ ಪ್ರಾರ್ಥನೆ ಈಶ್ವರ ದೇವರ ಶಾಪ ಅಪ್ಪೆ ಪಾರ್ವತಿನ ವರಬಲನು ಬತ್ತೊಂದು ಭೂಮಂಡಲಗೆ ಜತ್ತಿನಂಚಿತ್ತಿನ ಪೊರ್ತುಡು ಅಮ್ಮು ಬಳ್ಳಾಲ್ತಿನ ಮನಮೆಚ್ಚದು ಜನರಾಯ ಪೆರ್ಗಡನ ಕಾಯಿಲೆನು ಗುಣ ಮಲ್ತದು ದೇವರದಾಂತಿನ ಜಾಗಡು ದೇವರನ್ನು ನಿರ್ಮಾಣ ಮಲ್ತದು ಕುಟುಂಬಸ್ಥಳದೇ ಕಲೆದು ಧರ್ಮಸ್ಥಳ ಮಲ್ತಿನ ಅಂಚಿತ್ತಿನ ಮಾಮಲ್ಲ ಶಕ್ತಿ ಅನ್ನದಾನನೇ ನಡಪುಡ್ದು ಅಣ್ಣಪ್ಪ ಕುಮಾರ ಎಂದು ಬಣ್ಕೊಂಡ ಧರ್ಮ ರಕ್ಷಣೆಗೆ ಓಡಾದು ಭೂಮಂಡಲಗೆ ಜತ್ತಿನಂಚಿತ್ತಿನ ಪೊರ್ತುಡು ಜಾಗಕ್ಕೆ ಬಗ್ಗುದು ಜಾಗದ ಬಂಜುರ್ಲಿ ಎಂದು ಬಣ್ಕೊಂಡ ಅಂಚನೆ ಈ ಸಂಸಾರದ ಹಣಸರೆ ಪೊಣ್ಣಸರೆ ವಾಕಾಲುಡು ಬಸೊಂದು ಪೂಜೆ ಪುರಸ್ಕಾರ ಗೆದೊಂದು ವೈದಾನ್ ಪಡು ಮನುಷ್ಯ ಮಾತ್ರ ಚರ್ಚು ಬಂದ್ರೆ ಅಸಾಧ್ಯವಾದ ವಿಚಾರ ಬಂಜುರ್ಲಿ ಸರ್ವಶಕ್ತಿಲೇಗ್ಲ ಸಿರಿಸಿಂಗಾರದ ಸೇವಕರುಡು ಗಿಡ್ಡದ ಮೇಲ್ಕರುಡು ಬಂಡಿ ಆಸೆ ಪಡುತ್ತದೆ ಜೋಡಣೆ ಮಲ್ತಿನ ಪ್ರಕಾರ ಬಾಡಿಗ ಜಗಮ್ಮಡು ಏರೈನ ಕೊಂತೊಡು ವೈಪಾಯನ ಕೋಡಿಟ್ಟು ಗಡಿ ಸುತ್ತಿಯಲ್ಲಿಡು ಬರೈನ ಮಂಡಲಡು ಧೀರ ಸುಲ್ತಿಗೆಡು ಉಡತ್ತಿನ ತಾರಾಯ್ಡು ಕಲಸಿನ ಪನ್ನೆರಡು ಪಾಡಿನ ದೂಪೊಡು ದೀಪೊಡು ಅಂಜನ ಸಿರಿಟ ಸಿಂಗಾರಾದು ಮೈವೈತದ ಉಂತಿನ ಚಿತ್ತಿನ ದಿಶೆ ಮಕ್ಕಳು ಅವಡು ಅನೇಕ ತರದ ಹೆಚ್ಚಿಗಡಮೆ ಏರುಪೇರು ವಿಷಾಮೃತ ಇಪ್ಪೆರಯ್ಯವು ವಿಷಗಳಿಗೆ ಬರ್ಪಿನ ಇತ್ತು ನಾನು ಜಬುಡುಗರಿ ದೇವರನ್ನ ಪಾದಪತ್ತಲ ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ತಲ್ಲ ಸ್ವಾಮಿ ಲೋಕದ ಬಿಡ್ಲ ಮುಖಮೂರ್ತಿಡಾಲ ಮುಖಮೂರ್ತಿನ ಬಿಡ್ಲ ಪತಿನ ಭೂವರಿಟಾಲ ಭೂವರಿನ ಬಿಡ್ಲ ಉಂಟದಿ ದಿಶ ಮಕ್ಕಳು ಬಿಟ್ಟು
ರಡ್ಡು ಹೋಮ ಒಂಜಿನೇಮ ಅನ್ಪಡ್ಪಿಲೆಕ್ಕೊಡು ಪೂರ್ವಿಕರು ಮಲ್ತೊಂದು ಬೋದಿನ ಪ್ರಕಾರ ಹೋಮದ ಬಗ್ಗೆನು ಸ್ವಾಮಿಗೆ ಅರ್ಪಣೆ ಮಲ್ತದು ವಿಭೂತಿನೇ ಭೂಮಿಗೆ ಧಾರಣೆ ಮಲ್ತದು ನೇಮಡಾಪಿನಂಚಿತ್ತಿನ ಪೊರ್ತು ಅಣಿಕೂಟ ಆಯ್ತ ಶ್ರೀಕೂಟ ಸಿಂಗಾರುಡು ಉಂತಿರಂಚಿತ್ತಿನ ದಿಶ ಮಕ್ಕಳ ಮಿತ್ತು ಪರಿಪೂರ್ಣ ಕಲೆಡ ಆವೇಶ ಮತ್ತೊಂದು